ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರೆ ನಮಸ್ಕಾರ. ಏನೇನು ನಮ್ಮ ಅನ್ಪುಗ ಮೈಸೂರು ಮಸಾಲೆ ದೋಸೆ. ನಾಲ್ಕು ಪವಾರಿ ಎದುರು ಬಡಂತೆ ಒಂಜಿ ಪಾವು ಉರ್ದು ಇತ್ತೆ 4 ಗಂಟೆದ ಪುರ್ತು ನೀರು ಬಾರ್ದಿಕ್ಕ ನಮ್ಮ ಮತ್ತೆ ಮುಚ್ಚಳ ಮುಚ್ಚಿದಿಕ್ಕ 4 ಗಂಟೆ ಪುರ್ತು ನೆನೆದಿದ್ದು ನನೈತೆ ಮಿಕ್ಸಿ ಪಾಡ್ಗ ನಮ್ಮ ನೆಕ್ಕೊಂತ ನೀರು ಪಾಡ್ಗ ಮತ್ತೆ ಇದು ನೈಸ್ ಆತಂದು ಬಂದ ಬರದಿಕ್ಕ ಇತ್ತೆ ನಮ್ಮ ಮುಚ್ಚಳ ಮುಚ್ಚಿಗ ಇತ್ತೆ ಬಂದ ಬೈದುಂಡು ಇತ್ತೆ ಮೈಸೂರು ಮಸಾಲಾಗ ಕೆಂಪು ಚಟ್ನಿ ಮನ್ಪುಗ ಟೊಮೆಟೊ ಬೊಕ್ಕ ಮುಂಚಿ ಬೇಯರ್ದಿಕ್ಕ ಇತ್ತೆ ಮಿಕ್ಸಿಗೆ ಟೊಮೆಟೊ ನೀರುಳ್ಳಿ ಬೊಕ್ಕ ನೀರುಳ್ಳಿ ರಡ್ಡು ಟೊಮೆಟೊದ ಚೋಲ್ ದೆಪ್ಪುಡು ನಾನೈತೆ ಗ್ರೈಂಡ್ ಮನ್ಪುಗ ನೀರು ಪಾಡ ಚೂರು ಇತ್ತೆ ಬಾಜಿ ಮನ್ಪರೆ ಬಟಾಟೆನ ದುಂಬೆ ಬೇಯಿ ಪರ್ದಿವೋಡು ಇತ್ತೆ ಮಿಕ್ಸಿ ಆತಿನ ಮಸಾಲೆ ನಂಜಿ ಬಾನಳಿದಿದ್ದು ಐಕ್ ಸಕ್ಕರೆ ಉಪ್ಪು ಪೂರ ಪಾರ್ದು ಪಜ್ಜಿ ಸ್ಮೆಲ್ ಪೋಯ್ನಟ್ಟ ನನ್ಪು ಎಂತ ಗರಂ ಮಸಾಲ ಕರಿ ಪಜ್ಜಿ ಸ್ಮೆಲ್ ಪೋಯ್ನಟ್ಟ ನಮ್ಮ ಮಗು ತೊಂದೆ ಇತ್ತೆ ಒಂಜಿ ಬಾನಲೆ ದಿಕ್ಕ ಅವೇ ಬಾನಲೆಗ್ ಒಂತೆ ಕರಿಬೇವು ಬೊಕ್ಕ ಸಾಸಿವೆ ಪಾಡ್ದು ಒಗ್ಗರಣೆ ಮಂತ ದಿಕ್ಕ ಸರಿ ಮಿಕ್ಸ್ ಮನ್ಪುಗ ಇತ್ತೆ ಮೂಜಿ ನೀರುಳ್ಳಿ ಬೊಕ್ಕ ರೆಡ್ ಕಾಯಿ ಮುಂಚಿ ಬೊಕ್ಕ ಒಂಜಿ ಎಲ್ಲಿಯ ತುಂಡು ಶುಂಠಿ ಇತ್ತೆ ನಾನ್ ಸ್ಟಿಕ್ ಕಡೆಗೆ ನೀರುಳ್ಳಿ ಫ್ರೈ ಮಂತ್ರಿ ಬಾನಲೆ ನೆಕ್ ಪಾಡ್ಗ ಬಟಾಟೆ ಪೂರ ಮಿಕ್ಸಣ ಪಾಡ್ಗ ನನ್ನ ಮಂಜಲ್ದ ಪುಡಿಲ ಪಾಡ್ಗ ಉಪ್ಪು ರುಚಿಗೆ ತಕ್ಕ ಚೂರು ಸಕ್ಕರೆ ನೀರು ಅಂತ ಆ್ಯಡ್ ಮನ್ಪುಗ ನನ್ನ ಸರಿ ಮಿಕ್ಸ್ ಮನ್ಪುಗ ಇತ್ತೆ ಹೆಂಗೆ ಪಾಡ್ದು ನಾವು ಮಿಕ್ಸ್ ಮನ್ಪುಗ ಇತ್ತೆ ಕಾವಲ್ದು ಇದಕ್ಕೆ ನೀರು ಹಟ್ಟಗ ಕುಂಟುಡು ಹೊಚ್ಚಿಗ ಇತ್ತೆ ಎಣ್ಣೆ ಪಾಡ್ದು ದೋಸೆ ಇಪ್ಪುಗ ನಾನು అయితే ಕೆಂಪು ಚಟ್ನಿ ಪಾಡ್ಗ ಸರಿ ಸ್ಪ್ರೆಡ್ ಮನ್ಪುಗ ಐತ ಮಿತ್ತು ಬೊಕ ಬಾಜಿಲ್ಲ ಪಾಡ್ಗ ಬಾಜಿ ಪಾಡ್ದಾಕ ಮಡಿಪುಗ ದೋಸೆ Mysore masala. Super awesome. Inter paratha. Breakfast paratha. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ನಿಮಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದೊಂದು ಹೊಸ ರೆಸಿಪಿ ದೊಟ್ಟಿಗೆ ಬರ್ತೇವೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.